ಓ ಕುಡ ಅವು ನವ್ವೆ ಖಾಲಿ ಆತೆ ಅವ್ವೆ ಒಂಜಿ ಹೋಯ್ತು ಬೊಚ್ಚಬ್ಬ. ಓ ಅವು ಒಳ್ಳೆ ಮೂಲ. ಓ ಶಾನ್ ಬಾಬೆಂಗಲ್ಲ. ಆ ಟಾಟಾ ಟಾಟಾಲೆ ಅಪ್ಪನ ಕ್ಯಾರೇಜಿಯಾ. Hi lovebirds family, guys, good morning ಮಾತಾರೆಗ್ಲ. Blog continuation ಒಂದುಂಡು ನಿಕುಲು ತೂ ಒಂದು ಉಪ್ಪಾರು ಸಾನ್ವೆಲ್ಲ ದಕ್ಷಿಣಲ ಗೊಬ್ಬ ಒಂದುಲ್ಲ. ಯಾನ್ ಡೈಲಿ ಮಾರ್ನಿಂಗ್ ಇತ್ತೆ ಇಂಚೆನೆ ಆತುಂಡು, ಗೊಬ್ಬವನ ಆತುಂಡು, ರಡ್ಡ್ ಜನಲ ಗೊಬ್ಬವನ ಆತುಂಡು. ಇಂಥ ಬ್ಲಾಗ್ ದಾದ ಪಂಡ ಇನಿ ನಮಕೊಂಜಿ ಸ್ಕೂಲ್ ಡೇ ಪೋರೆಂಡು, ಅಂಚನೆ ತಿಬಾರ್ದ ಜಾತ್ರೆಲ. ಬ್ಲಾಗ್ ಚೂರು ಬನ್ನಗ ಲೇಟ್ ಆಂಡ್, ಸಾರಿ. ತಿಬಾರ್ದ ಜಾತ್ರೆ ಪೂರ ಆದಿಪ್ಪುಂಡು. ಸೊ ರಡ್ಡ್ ಕಡೆಕ್ಲ ಪೋರೆಂಡು. ಸರಿ ಗೈಸ್, ಇಂತ ಒಂಜಿ ಬ್ಲಾಗ್ ಒಂದು ಸ್ಟಾರ್ಟ್ ಮನ್ಪೊಡ್ದು. ನಿಕುಲು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡೊಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ like, share, comment ಮನ್ಪ್ಲೆ guys. ಅಂಚನೆ ನಮ್ಮ home made products ಬೋಡಿತ್ತಂಡ please ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ. Home made Cerelac, ಅಂಚನೆ post delivery medicine ಪೂರ ಬೋಡಿತ್ತಂಡ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪೊಲಿ ನಿಕುಲು. ನಿಕಲ್ನ ಸಪೋರ್ಟ್ ಇಂಚನೆ ಉಪ್ಪಡು ಗೈಸ್. ಈತನ್ ಪನ್ನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಗತೆ. ಇತ್ತೆ ಇನಿ ನಮಕ್ ಒಂಜಿ 5 ಡಬ್ಬೆದ ಸಿರ್ಲಾಕ್ ಮಲ್ಪರೆಂಡು ಗೈಸ್. ಅಂಚಾದ್ ಅರಿನ್ಲ ಗೋದಿನ್ಲ ಆಲ್ರೆಡಿ ದೆಕ್ಕದು ನುಂಗರೆ ಪಾಡ್ದು ಆತಂಡು. ನನೆತ್ತೆ ಈ ಬೇಳೆಕಾಳೆಲ್ಲ ಪೂರ ಪಾಡೋಡು. ದಾಪಂಡ ಯಾನ್ ರಡ್ಡ್ ರಡ್ಡ್ ಕೆ ಜಿ ಕನ್ಪಾದಿಪ್ಪ ಬೇಳೆಕಾಳು ಪೂರ. ಸೊ ಡೈಲಿ ಪಾಡೊಂದುಪ್ಪ. ಬಟ್ ಗೋಧಿಲ ಅರಿಲ ಜ ಡೈಲಿ ಕನ್ಪಾದುಪ್ಪು ಜ ಆರ್ಡರ್ ಇತ್ತಂಡ ದುಮ್ನಾನಿ ಕನ್ಪಾದೀಪಿ ನಿಂಕುಲು. ದಾಪಂಡ ಅರಿಕ್ಲ ಗೋಧಿಗ್ಲ ರಪ್ಪ ಒಂಜಿ ಗುಗುರು ಬರ್ಪಿನ ಚಾನ್ಸಸ್ ಇಪ್ಪುಂಡು, ಐಕೋಸ್ಕರ. ಸೊ ಅವೇನೊಂಜಿ ಬೇತೆನೆ ಕನ್ಪಾವನು. ಅಂಚನೆ ಬೇಳೆಕಾಳು ಪೂರ ದಾಲ ಪ್ರಾಬ್ಲಮ್ ಆಪುಜಿ, ದಿನೋಲ ನಮ್ಮ ಡೈಲಿ ಪಾಡೊಂದಿತ್ತಂಡ ಐಕೋಸ್ಕರ. ಒಂದಿತ್ತ ಬೇರೆ ಒಂಜಿ ರಪ್ಪ ರಪ್ಪ ನಮ್ಮ ಇತ್ತೆ ಮುಗಿತೊನ್ಗ. ಸಾಮಿ ಆಲ್ರೆಡಿ ಜೈದೇರು, ಆರ್ ಲಕ್ಕೊಡ್ದಂ ಪೂರ ಆವಡು. ಇನಿ ನಮಕ್ ಬಯ್ಯ ಮನ್ಪರ್ ಇಪ್ಪುಂಡು ಉಂದು ಸಿರ್ಲಾಕನೆ. ಅಂಚಾದ್ ರಪ್ಪ ರಪ್ಪ ಪಾಡುಗ ದೊಂಬುಗು. ಅಂಚನೆ ನನ್ನತ್ತೆ ಬಾದಾಮನಂತೆ ನೀರುಡು ಪಾಡ್ರಂಡು. ಅವೆನ್ ಕಾಂಡೆನೆ ಪಾಡ್ದಿಯೋಡು, ಬಯ್ಯ ನಮ್ಮ ಪೊಡಿ ಮಂತ್ ನೇರ್ದವರ ಕಾಂಡೆನೆ ನೀರುಡು ಪಾಡ್ದಿಯೋಡು. ದಪಂಡ ಜೋಕ್ಲೆಗ್ ಡ್ರೈ ಫ್ರೂಟ್ಸ್ ತಿನ್ಪಿನೇರ್ದು ಹೀಟ್ ಆವರೆ ಬಲ್ಲಿ, ಐಕೋಸ್ಕರ ಕಾಂಡೆ ಪಾಡ್ಯಡ ಬಯ್ಯನೆ ಅಂತೆಪ್ಪುನು. ಅಂಚನೆ ಅವೇನಂತ ಒಂತೆ ಪೊರ್ತು ನುಂಗಾದ್ ಪೊಡಿ ಮಂತ್ ಪಾಡುವ. ಸಿರ್ಲಾಕನ್ ಪೂರ ದೊಂಬುಗು ನುಂಗರೆ ಪಾಡ್ದಿದಾಂಡು. ಅಂಚನೆ ಬಾದಾಮ್ಲ ನೀರುಡು ಪಾಡ್ದಿದಾಂಡು. ನನೆತ್ತೆ ಒಂತೆ ಪೊರ್ತುಡು ನಮ್ಮ ರಾಜರ್ ಕಲ್ದಿನ ಒಂಜಿ ಸ್ಕೂಲುಡು ಸ್ಕೂಲ್ ಡೇನಿ ಅಂಚದ ಪೋಡು ಸಾನ್ಮಿಗ್ಲಂತ ಜೋಕ್ಲ ಡ್ಯಾನ್ಸ್ ಪೂರ ತುಂಡ ಖುಷಿ ಆವುಂಡು ಪಂದ್. ದಾಯೆಪಂಡ ಜ್ವರ ಬೈದಿನ ಅಲೆಗ್ full mood upset ಆತ್ ಪೋತುಂಡು. ಒಂಜಿ 4 ಡೇಸ್ ದಿಂಚಿ ಬುಲಿಪುನೆ ಬಾಲೆ. ದಾಲ ಎಂಕ್ ಬ್ಲಾಗ್ ಮನ್ಪರ್ಲ ಕಷ್ಟ ಆವೊಂದುಂಡು. ದಾದ ಒಂಜಿ ಮಲ್ಪರ್ಲ ಬುಡ್ಪುಜಲ್ಲ, ಅಲ್ಲ ಕೈಟ್ಟೆ ಕುಲ್ಲೋಡು ಅಲೆಗ್ ಅಂಚ. ಸೊ ಒಂಚೂರು ಚೇಂಜಸ್ ಉಪ್ಪಡ್ ಪೋಡ್ ಬಂದುಲ್ಲ. ಒಂಜಿ ಮಧ್ಯಾಹ್ನದ ಒಂಜಿ ರಡ್ಡ್ ರಡ್ಡರೆ ಕಂಚಿ ಸ್ಟಾರ್ಟ್ ಆಪುಂಗೆ. ಪೋಡ್ ಅಡೆಗ್ ಪೋದು ಒಂಚೂರು ಜೋಕ್ಲ್ನ ಡ್ಯಾನ್ಸ್ ಪೂರ ಸಾನ್ವಿಗ್ ತೋಜ್ ಪೋಡು ಅಂತ ಖುಷಿ ಆಂಡ್ ಆವಡ್ ಪಂದ್. ತೂಕ ಅಲ್ಲಿ ಲಕ್ಕಡು ಲಕ್ಕಿ ಬೊಕ್ಕ ನಮ್ಮ ಅಡೆಗ್ ಪೋದ್ ಬರ್ಕ. ಎಲ್ಲ ಸಾನ್ವಿ ತುಲೆ ಲಕ್ಕದ ಸ್ಕೂಲ್ ಡೇಗ್ ರೆಡಿ ಆತೀರಿತ್ತೆ ಪೋರೆ. ಅರ್ನ ಚಿಕ್ಕಿಲ್ಲ ತೊಂಪೋರೆ ಬರ್ಪೆ ಅಂತೀರು. ಸೊ ಅಕುಲು ಒಂಚೂರು ದೊಂಪೋಪೇರು. ಒಂಜಿ ವೇಳೆ ಬೇಗ ಪೂರ ಸ್ಟಾರ್ಟ್ ಆದಿತ್ತು ನಾನು ಬಂದು. ಅದಕ್ಕೋಸ್ಕರ ಇತ್ತು ಬರ್ಪೇರು ಚಿಕ್ಕಿಲ್ಲ ತೊಂಪೋರೆ. ಶಾನ್ ಬಾಬಾ ನತ್ತಿ. ಶಾನ್ ಬಾಬಾ ಹಾಯ್ ಮಬ್ಲೆ. ಶಾನ್ವಿ ಏ ಸಮಯ ಆಂಡ್ ಹಾಯ್ ಅನ್ಪಂದು. ಹಾಯ್ ಪ್ಲೆಂಕಿಶ್ ಕೊಳ್ಳೆ, ಪ್ಲೆಂಕಿಶ್ ಕೊರ್ಲೆ, ಪ್ಲೆಂಕಿಶ್ ಕೊಳ್ಳೆ. ಆ ಪ್ಲೆಂಕಿಶ್ ಇತ್ತೆ ಒಂತು ಪೊರ್ತುಡು ಸಾನು ಪಿದಾಡುವೇರು. ಅಂಚನೆ ಅಂಚನೆ ಎಂಕುಲ್ಲ ಅಲ್ಲಿ ಪೋಯಿನೆ ಒಂಜಿ 10-15 ನಿಮಿಷ ಬುಡ್ದು ಪೋಪ. ಐಡ್ದುಂಬು ಒಂಜಿ ಕ್ವೆಶನ್ ಕೇಂದಿತ್ತಾರೆ ನಮ್ಮ ಸಬ್ಸ್ಕ್ರೈಬರ್, ಕಾರ್ ಪೋನಾಗ ವಾಮಿಟಿಂಗ್ ಆಪುಂಡು, ಐಕ್ ಸೊಲ್ಯೂಷನ್ ಇತ್ತಂಡ ಪನ್ಲೆ ಪಂದ್. ಹೋಮ್ ರೆಮಿಡಿ ಕೆಲವು ಉಂಡು. ಈ ವಾಮಿಟಿಂಗ್ ಆಪಿನೆಕ್ ಫಸ್ಟ್ ನಿಕ್ಲೆಗ್ ಮಸ್ತ್ ವಾಮಿಟಿಂಗ್ ಆಪುಂಡು ಪಂದಿತ್ತಂಡ ಈ ಪುದೀನ ಮಸ್ತ್ ಎಡ್ಡೆ ಈ ವಾಮಿಟಿಂಗ್. ಪುದೀನನ ನಿಕುಲು ಅಗ್ಗಿಯರಡಲ ಆಪುಂಡು, ಐತ ಸ್ಮೆಲ್ ತೂಯರಡಲ ಆಪುಂಡು ಇರೆತ್ತ. ಅಂಚನೆ ಆ ಇರೆನ್ ನೀರು ದೊಟ್ಟು, ನಿಕುಲು ಪರ್ಪಿನ ನೀರು ದೊಟ್ಟು ಪಾಡ್ಯರಡಲ ಆಪುಂಡು. ಇಜಿಂದ ಅವು ಒವ್ಲ ಇಷ್ಟ ಇಜ್ಜಿ ನಿಕ್ಲೆಗ್ ಪಂದಿತ್ತಂಡ ನಿಕುಲು ಐತ ಪುದೀನದ ಜ್ಯೂಸ್ ಮಂತದ್ದು ಪತೊಂಪೋಲಿ. ಸೊ ಬೆಸ್ಟ್ ಅವು ನಿಕ್ಲೆ ಕಾರಡ್ ಒಂಜಿ ಕಾರಡ್ ಅವಡು ಬಸ್ ಅವಡು ಇಟೆ ಪೋನಾಗ ನಿಕ್ಲೆಗ್ ವಾಮಿಟಿಂಗ್ ಬರ್ಪುಂಡೊಂದು ಫೀಲ್ ಆನಾಗ ಅವೇನು ಪರೊಂದೇ ಉಪ್ಪುಲೆ. ಒಂಜೊಂಜಿ ಸಿಪ್ಪು ಪರ್ಪಿನ ಪಂಡ ಫುಲ್ ಪರ್ಪುನತ್ತು, ಒಂಜೊಂಜಿ ಸಿಪ್ಪುನು ದೆತೊನೊಂದು ಉಪ್ಪುಡು. ಗಡಿ ಗಡಿ ಗಡಿಗೆ ಒಂಜಿ 5 ಮಿನಿಟ್ಸ್ ಗೊರನ, 10 ಮಿನಿಟ್ಸ್ ಗೊರನ ಒಂತಂತ ಸಿಪ್ಪುನ್ ಪರೊಂದೇ ಉಪ್ಪುಡು, ಒಂಚೂರು ಪರೊಂದು ಉಪ್ಪುಡು. ಅವು ಅತ್ತಡ ಪುದೀನ ನಿಕ್ಲೆಗ್ ಇಷ್ಟ ಇಜ್ಜಿಡ ಈ ಶುಂಠಿ ಉಪ್ಪು ಉಂಟುಲೆ, ಆ ಶುಂಠಿನ ಒಂಜಿ ತುಂಡು ಶುಂಠಿ ಪತ್ತೊನ್ಲೆ. ಶುಂಠಿನ ಅಗ್ಯೊಂದು ಉಪ್ಪುಲೆ, ಆಯ್ತ ರಸನ್ ಪರೊಂದೇ ಉಪ್ಪುಲೆ. ಅಗ್ಗಿ ಬಾಯ್ಡ್ ಅಗ್ಯೊಂದೇ ಉಪ್ಪುಲೆ. ನಿಕ್ಲೆಗ್ ವಾಮಿಟಿಂಗ್ ಬರೊಂದುಂಡು ಆನಗ ಆ ಶುಂಠಿನ ಅಗ್ಯೊಂದು ಉಪ್ಪುಲೆ. ಶುಂಠಿಲ ನಿಕ್ಲೆಗ್ ಇಷ್ಟ ಇಜ್ಜಿ ಪಂದಾಂಡ ಲಿಂಬೆ ಪುಳಿ. ಲಿಂಬೆ ಪುಳಿ ಮಾತ್ರ ಇಗ್ಲ ಗೊತ್ತಿಪ್ಪುಂಡು. ಆ ಲಿಂಬೆ ಪುಳಿನ ಒಂಚೂರು ಐಕ್ ಒಂಚೂರು ಒಟ್ಟೆ ಮಂತದ್ದು ಆ ಲಿಂಬೆ ಪುಳಿನ ಸಿಪ್ ಮಂತೊಂದು ಇತ್ತರಡಲ ಆಪುಂಡು. ಇಜಿಂಡ ಲಿಂಬೆ ಪುಳಿ ಜ್ಯೂಸ್ ಪಾಡ್ನಲ್ಲ ಆಪುಂಡು. ಸೊ ಒಂದು ಥರ್ಡ್ ರೆಮಿಡಿ. ಅಂಚನೆ ನಿಕ್ಲೆಗ್ ವಾಮಿಟಿಂಗ್ ಬರೊಂದುಂಡು ಆನಗ ನಿಕುಲ್ ವೆಹಿಕಲ್ ಹಿಡ್ದು ಒಂಜಿ ಪಿದೈ ಜತ್ತದು. ಸಾನೆ ಜತ್ತಿನೆ ಜತ್ತಿನೆ. Vehicle ಇರ್ಬಿದೆ ಜೊತೆ ಮೋನೆ ಒಂಚೂರು ರಪ್ಪ ನೀರು ಪಾಡೊನ್ಲೆ ಫ್ರೆಶ್ ಆಲೆ ಬೊಕ್ಕ ಬಡಿತನ ನೇನು ಪೂರ ಪರೋಲಿ ನಿಕ್ಲೆಗ್ ಅಗ್ಗಿಲಿ ವಾಮಿಟಿಂಗ್ ಬರೋಂದುಂಡುಂದು ಫೀಲ್ ಆನಾಗ. ಸೊ ಈತನ್ ನಿಕ್ಲೆಗ್ ಮಲ್ಪೊಲಿ best home remedy ಪಂಡ ಒಂದುವೆ ಬೇತೆ ಅಂಚಿನ ದಾಲ ಇಜ್ಜೈಕ್. ಹೂ ಹೂ ಮೈಕ್ ಮೈಕ್ ಒಂಜಿ ಎಪ್ಪುನು ಅಮ್ಮಡ ಮೈಕ್ ಒಂಜಿ ಎಪ್ಪುನು ಅವು ಓ ಪರ್ಸ್ ಪಪ್ಪ ನೆರ್ಪೇರು ಪರ್ಸ್ ನೆರ್ಪೇರು ಬಾಬಾ ಬಾಬಾ ಆ ಬೋಡೆ ಎಲ್ಲ ಸಾನ್ವಿಗೆ ಎನ್ನ ಯಾನ್ ಪೂರ ಎನ್ನ ಬ್ಲಾಗಿಗೆ ಬೊಡಿತೀನಿ ಪೂರ ಈ ಪರ್ಸ್ ದುಪ್ಪೆ. ಸೊ ಇತ್ತೆ ರಾಜರ್ ಬತ್ತನ ದಕ್ಕೀರ್ ರಾಜರ್ ಬತ್ತನ ಮಾತ್ರ ನೆರ್ಪೇರು ಇರು ಪೂರ ಕೊರಪಾರು ಹಾಳು ಮಲ್ತು ಆಡುವಾರು ಬಂದು. ಬಟ್ ಕೇಡ್ನಾಗದ ಅನ್ಪುಂಡು ಇತ್ತೆ ಎಂಕ್ ಪಾತೆರೋಡು ಆಪುಂಡು ಅಲ್ಲಿಗೆ ಅಲ್ಲ ಬೇಲೆ ಅವಡ ಆಪುಂಡು. ಐಕೋಸ್ಕರ ಯಾನು ರಡ್ಡೆಲ್ಲ ರಡ್ಡಲ ಆಪುಂಡತೆ ಐಕೋಸ್ಕರ ಕೊಡ್ದು ಬಿಡ್ತೀನಿ ಯಾನ್. ಅವು ಬೋಡಪ್ಪ ಲೈಟ್ ಒಂದು ಆ್ಯಕ್ಚುಲಿ ನಾನು ಹೊಸತ್ತು ಲೈಟ್ ದೆತ್ತೊನ್ನಿ ಡಿಜಿಟೆಕ್ ದಕಲ್ನ ಸಾನಿ ತೋಜಾರೆ ಬಿಡೊಂದಿಜ್ಜೇರ್ ದಾಪಂಡ ಎಂಕ್ ಪಿದೈ ಇತ್ತೆ ಯಾನ್ ಕೆಲವರು ಗಾಡಿ ಪೂರ ಬ್ಲಾಗ್ ಮಂತೊಂದುಪ್ಪೆ ಕತ್ತಲೆ ಬರ್ಪುಂಡು. ಐಕೋಸ್ಕರ ಯಾನ್ ಪತೊನ್ನ ಸೆಲ್ಫಿ ಸ್ಟಿಕ್ಡ್ ಯಾನ್ ಇತ್ತ ದೀತಿನ ಲೈಟ್ ಮಸ್ತ್ ವೆಯ್ಟ್ ಆಪುಂಡು ಎಂಕ್ ಪತೊಂಡ್ರೆ ಆಪುಜಿ ಒಂಥರ ಶೇಕ್ ಆಪುಂಡು ಕೈ. ಐಕೋಸ್ಕರ ಒಂಜಿ ಕಿಂಜ light weight light ದೆತ್ತೊಂದಿನಿ. ಬೊಕ ಐಟ್ ಅಂಚನೆ ಬೇತೆ ಬೇತೆ ಕಲರ್ಸ್ ಉಂಡು. ಈ ನಮಕ್ ರೀಲ್ಸ್ ಪೂರ ಮಲ್ಪೊಡಾಂಡ ರೀಲ್ಸ್ ಪೂರ ಮಲ್ಪುನಾಂಡ ಬೇತೆ ಬೇತೆ ಕಲರ್ಸ್ ಉಂಡು ಐಟ್. ಸಾನ್ವಿ ತಾದಿ ಸಾ ಗೈಸ್ ನಕ್ಲೆ ತೋಜಲೆ ಲೈಟ್ ತೋಜಲೆ ಗೈಸ್ ನಕ್ಲೆ ಲೈಟ್ ತೋಜಲೆ ಬಂಗಾರ. ಹ್ಞೂ ಸರಿ ಗೈಸ್, ನಾನಿತ್ತೆ ಪೋಯಿ ಸಾನಿನ ಚಿಕ್ಕಿ ಬರಡು ಚಿಕ್ಕಿ ಬತ್ತಿ ಬೊಕ್ಕ ನಮ್ಮ ಅಲ್ತ ಪೂರ ವೀಡಿಯೋಸ್ ಒಂದು ಪೂರ ಪಾಡುವೆ ಎಂಚ ಒಂಜಿ ಸ್ಕೂಲನ್ನು ಡೆಕೋರೇಟ್ ಮಂದಿರ್ ಅವೆನ್ ತೂಪಿನೇ ಖುಷಿ ಆತೆ. ಸೊ ಪೋಯಿ ಅಡೆಗೆ ನಮ್ಮ ರಾಜರ್ ಬತ್ತೇರ್ ತುಲೆ ಗೈಸ್, ರಾಜರ್ ಬತ್ತೇರ್ ಅದೇ ರಾಜರೇ ರಾಜರ್ ತೊಂಬುಡು ತೊಂಬುಡು ನೀರಾದು ಪೋತೇರ. ನೀರಾತು ಜಿ ಫುಲ್ ಕಪ್ಪಾದ ಕಲ್ಲ. ಇಜ್ಜಿ ನೀರಾದು ಪದ ಬೇಗಾರ ಪೂರ ನೀರೈತೆ ಅಲ್ಲಿ ಒಚ್ಚು ತುಲೆ ಎಂಗಲ್ಲ ಸಾನು ತುಲೆ ಸಾನು ಶೇಲೆ ಮಂಪುನ ಅದೇ ಶೇಲೆ ಎಂಚಿನ ಒಂದು ಬೂರಿನಿ. ಬನ್ನಾಗ ದಾದನ ಕೇಳಂದ್ರೆ ದಾದ ದಾದ ಬೋಡು ಸಾನ್ವಿಗೆ ದಾದ ಬೋಡು ಹೋಗ್ಬೋಡಪ್ಪ ದಾದ ಹೋಗ್ಬೋಡು ದಾದ ಬೋಡು ಸಾನ್ವಿ ಹೋಗ್ಬೋಡು ಹೋಗ್ಬೋಡು ಬರಂತಾರೆ. ಹೋಗ್ಬೋಡು ಸಾನ್ವಿಗೆ ಶೇಲೆ ಅಂದಲ್ಲ ಶೇಲೆ ಅಂದನು. ಒಳ್ಳೆ ಒಳ್ಳೆ. ಶೇಲೆ ಶೇಲೆ ಗೊಮ್ಮ ಲಕ್ಕಲೆ ಲಕ್ಕರೆ ಅಬುಜಿ ಶೇ ಶೇ ಲಕ್ಕರೆ ಅಬುಜಿ ಇಂಕ್ಲಿಗೆ ಅಲ್ಲ ಶೇಲೆ ತುಲೆ ಅಮ್ಮೇರು ಬತ್ತಿ ಬೆಟ್ಟಿಗೆ ಶೇಲೆ ಎಂಗಲ್ಲ. ಹೋಗ್ಬೋಡು ಒಂದು ಬೋಡೆ ಹೋಗ್ಬೋಡೆ ಓವು ಓವು ಅವು ಐಟ್ ಪೂರ cutting plier screw driver ಪೂರ ಉಂಟು. ಓವಪ್ಪ ಅವು ಅವು ಪೂರ ಗೊತ್ತಾಗ್ತದೆ ಅವೆಲ್ಲ ಟೂಲ್ಸುದ. ಅಂದು ಪೂರ ಬೋರ್ಡರಿಗೆ ಅದೇ ಮಾಮ ಓಲ್ಲೇರು. ಒಲ್ಲೇರು ಮಾಮ. ಓಲ್ಲೇರು ಮಾಮ ಕೆಂಬಬ್ಬ ಮಾಮ ಓಲ್ಲೇರು ಇತ್ತೆ ಚಿಕ್ಕಿ ಬರ್ಪೇರಿಗೆ ರಾಜರೇ ಇಲ್ಲ ತೊಂಪರೆ ಸ್ಕೂಲ್ ಡೆಗ್ಗೆ ಹೆಂಗ್ರೇನು ಬಿಡ್ತು ಬಲ್ಲಿರ್. ನಾನು ಅವು ಓ ನೀವು ಬನ್ನಿ. ಹೆಂಗ್ರೇನು ಬಿಡ್ತು ಬಲ್ಲಿ. ಓವಪ್ಪ ಓ ಕುಡ ಅವು ನಾನು ಅವೇ ಖಾಲಿ ಆತಿ ಅವೇ ಒಂಜಿ ಹೋಯ್ತು ಬೊಚ್ಚಪ್ಪ ಓ ಅವು ಒಳ್ಳೆ ಮೂಲ ಅವು ಒಂದು ಬೊಚ್ಚ ಒಂದು ದಿವಡ. ಕೊಡೋಗೆ ಆಯ್ತದ ತೋಜುಂಡಿರ ಎಕ್ಸಾಮ್. ಒಂದು ಒಂಜಿ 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 ಒಂದು ವಿಜಿನ ಉಲ್ಲಜಿ ಒಬ್ಬರ ಬಚ್ಚಿ ಅವು ಕಂಪ್ಯೂಟರ್ ಒಂದು ಒಂದು ಮಾತ್ರ ಒಂದು. ಅಲ್ಲ ಒಂದು ಶೋಕ್ ಉಂಡತ್ತೆ ಬ್ಯಾಗ್. ನೋ ಉಜ್ಜು ಬೊಚ್ಚು. ಅವಿಜ್ಜಿ ಆಂಡ್ ಈತೆ ಇನಿತ ಅವೇ ಸನ್ವಿ ಇನಿತ ಈತೆ. ಆ ಓ ಓ ಅವೇ. ಓ ಅವು ಬಲೆ. ಆ ಇಜ್ಜ ಕೊಡ್ಲಿ ಆಯ್ತಾ. ಚಪ್ಪಲೆ ತರ ಚಪ್ಪಲೆ ಚಿನ್ನ ಎಂಗಲ್ಲ ಸಾನ್ವಿ ಜ್ವರ ಬತ್ತಿ ಹಿಡ್ದಿಂಚಿ ಅಪ್ಪೆಲ್ಲ ಅಮ್ಮೆಲ್ಲ ರಡೇ ಜನರೇ ಓಡಿಪ್ಪುನು ಅದೇ ರಾಜರೇ. ಅಂಟುನೆ. ಅಂಟುನೆ ಅವ ಅಂಚನೆ ಉಪ್ಪರಿಗೆ ಜೋಕುಲು ಒಂಜಿ 15 ದಿನ ಅಂಚನೆಗೆ ಥೋಡು ಅತ್ತೆ ರಾಜರೇ. ಹ್ಮ್ ಚಿಕ್ಕಿ ಬತ್ತಿರ್ದುಲ್ಲ ಎಂಗಲ್ಲ ಇಲ್ಲ ತೊಂಪಾರೆ ಇತ್ತೆ ಗೊತ್ತುಜ್ಜಿ ಚಿಕ್ಕಿ ಅರ್ಧೊಡ್ಲುಲ್ಲ ತೊಂಪಿರ ಬರ್ಪಿರಜ್ಜಿ ಗೊತ್ತುಜ್ಜಿ ಅದೇ ಚಿಕ್ಕಿ ತೂಕ ಎಂಕುಲ್ಲ ಬರ್ಪ ಒಂಜಿ ಒಂಜಿ ಕಾಲ್ ಗಂಟೆ ಬಿಡ್ದು ಬರ್ಪ ಅವ ಪೊಯ್ ಪೊಯ್ ಎಲ್ಲ. ವೃತ್ತಿ ಬಾಬಾ ಬೈದಿರ್ತಿಲ್ಲ ಡ್ಯಾನ್ಸ್ ದಾರ್ ಬಾರಿ ಚೋಕ್ ಆತೀರ್ ಕ್ಯೂಟ್ ಆತೀರ್ ಅದೇ ವೃತ್ತಿ ಬಾಬಾ. ಓ ಡ್ಯಾನ್ಸ್ ಉಂಡಿರೇಗಿನಿ ಛೋಟ ಬಚ್ಚಾನೆ ಹೌದಾ ಅದೇ ಬಾಯ್ದುಲೈ ಆ ಹೌದಾ ಅದೇ ಬಾಯ್ದುಲೈ ಓ ಶೋಕ್ ಉಂಡಿಯ ಚಾಕ್ಲೇಟ್ ಶೋಕ್ ಡ್ಯಾನ್ಸ್ ಮನ್ಪೊಡವೆ ಎಂಕುಲ್ ಬರ್ಪ ಇರ್ನ ಡ್ಯಾನ್ಸ್ ತುವಾರೆ ಆ ಆವತ್ತೆ ಏರ್ ಎದುರುಡುಲ್ಲಾರ ಡ್ಯಾನ್ಸ್. ಅಂದೆ ಅಂದೆ. ಆ ಹಾ, ಸರಿ ಸರಿ ಸರಿ. ಆ ಚಾಕ್ಲೇಟ್ ದಕ್ಷ ಬಾಬಾ ಚಾಕ್ಲೇಟ್ ಕೊರ್ಪಿನಿ. ಆ ಅಮೃತಿ ಬಾಬಾಗ್. ಹಾ ಹಾ, ದೆ ತೊನ್ನೆ ದೆ ತೊನ್ನೆ. ಹಾ ಹಾ ಹಾ, ಪೋಲೆ ಬಿದ್ದಾಡ್ಲೆ ಶೋಕ್ ಮಪ್ಪುಲೆ ವೇ ಶೋಕ್ ಮಪ್ಪುಲೆ ಡ್ಯಾನ್ಸ್ ಡ್ಯಾನ್ಸ್ ಶೋಕ್ ಮಪ್ಪಡು. ಹಾ ಹಾ, ಆವ್ ಆವ್ ಆವ್. ಅಂದ್ ಒಂಜಿ ಒಂಜಿ ಸ್ಟೆಪ್ ಪ್ಲೀಸ್, ಒಂಜಿ ಸ್ಟೆಪ್, ಒಂಜಿ ಸ್ಟೆಪ್ ಸ್ಟೆಪ್. ಯಾ ಒಟ್ರಾಸಿ ಓಡಿತ್ತೆ. ಹಾ ಮಲ್ಪ್ಲೆ. ಇಜ್ಜ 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 ಪ್ರಜ್ಞಾ ಜಾಗೃತವಾ? ಹಾ, ಅಂದಂದು. ಅತ್ತೆ ಯಾನ ಅಂಚ ಆನೆ ಅಂಚ ಕುಲ್ಲವೆ ಇಂಚೆ ತಿರ್ಗಾದ ಆಯ್ನೆ. ಟಾಟಾ. ದಕ್ಷ. ಟಾಟಾ. ಓ ರಿಶಾನ್ ಬಾಬು ಎಂಗಲ್ಲ. ಆ ಟಾಟಾ ಟಾಟಾ ಲೇ ಅಪ್ಪನ ಕ್ಯಾರೇಜಿಯಾ. ಎಂಗಲ್ಲ ಸಾನ್ವಿಗ್ ಅಮ್ಮನ ಕ್ಯಾರೇಜಿ ಸೀದಾ ಪೋಯಿನಿ. ಒಂಜಿ ಬುಲ್ಪಟ್ಟಿಗೆಲ್ಲ ದಾಲೇಜಿ ತುಲಿ ಪೋಯಿನ ಮತ್ತೆ ನಮ್ಮಲ್ಲ ಬಿದಾಡ್ಬಾ ಹೋದ್ ಬರ್ಕ. ನಮ್ಮ ಶಾಲೆಗೆ ಬತ್ತ ಗೈಸ್, ಆಲ್ರೆಡಿ ಬ್ರಿತಿನ ಡ್ಯಾನ್ಸ್ ಅಂತೂ ಆದಿತ್ತಂಡು, ಪೂರ ಮುಗಿದಿತ್ತಂಡು. ಎಂಕುಲು ಬನ್ನಾಗ ಒಂಚೂರು ಲೇಟ್ ಆಂಡ್ ಆತಿ. ಸೊ ಕನ್ನಡ ಮೀಡಿಯಮ್ದ ಒಂಜಿ ಸ್ಕೂಲ್ಡ್ ತೋಪಿನ ಬಂಡ ಒಂಜಿ ಖುಷಿಯೇ ಬೇತೆ, ಒಂಜಿ ಜೋಕುಲ್ ನಮೂನದ ಖುಷಿಯೇ ಬೇತೆ. ನೆಟ್ ಡೈಲಿ ನಮಕ್ ದುಂಬು ಕಲರ್ ಡ್ರೆಸ್ ಇಜ್ಜಾಂಡ್ ಇತ್ತೆ, but colour dress ಪಾಡ್ ಪಂಡ ಖುಷಿ ಆವಂತಂಡು. ಸೊ ಕನ್ನಡ ಮೀಡಿಯಮ್ ಮಾತ್ರ ಅವೇನ್ ಪೂರ ತೂವರೆ ತಿಕ್ಕೊಂಡು ನಂಗೆ ಜೋಕುಲ್ನ ಒಂಜೊಂಜಿ ಕ್ರಾಫ್ಟ್ ತೂನಾಗ ಮಸ್ತ್ ಖುಷಿ ಆವಂತಂಡು. ಉಂದೆನ್ ಪೂರ video dance share ಮನ್ಪೆ. But ಇನ್ನಿತ blog ಇಡೆಗೆ ಯಾವ ಒಂದು ಎನ್ನುವೆ, next part next blog ಬರ್ಪುಂಡು. So ಅತನೆಟ stay tune, tata, bye.